ನಮಸ್ತೆ ಮಾತೆರೆಗ್ಲ ತನ್ವಿ ಕಿಚನ್ಗೆ ಮಾತೆರೆಗ್ಲ ಸ್ವಾಗತ. ಇನಿ ಯಾನೊಂಜಿ ಮೆತ್ತಿ ತೊಪ್ಪುದ ಚಪಾತಿ ಮಲ್ತೊಂದುಲ್ಲೆ ಪರೋಟ ಅಂದ್ಲ ಪನೊಲಿ ಮಸ್ತ್ ಲಾಯ್ಕ್ ಹಾಪುಂಡು ಜೋಕ್ಲೇಟ್ ಪಚ್ಚಿನ ಮಲ್ಲಾಗಲ ಮುಟ ಮಾತೆರ್ಲಿ ಇಷ್ಟ ಮಂತ ತಿನ್ಪೇರೆ ಬಲೆ ಎಂಚ ಮಲ್ಪುನೊಂದು ತೂಕ ಮೇತಿದ ಚಪಾತಿ ಮಲ್ಪರೆ ಅನ್ನು ಮೆತ್ತೆ ತೊಪ್ಪುಗೆ ತೊಂದೆ ಲಾಯ್ಕ್ ಮತ್ತು ಕ್ಲೀನ್ ಮಲ್ತಿದ್ದು ದೇಕದ ಕಟ್ಟು ಮಲ್ತಿದೆ ತೊಂದಿತ್ತುಲೆ ಸಣ್ಣ ಸಣ್ಣ ಕಟ್ಟು ಮಲ್ತಿಗೆ ತೊಲ್ಲೆ ಅನ್ನು ಒಂಜಿ ರಡ್ಡು ಕಟ್ಟದಾತಿಗೆ ತೊಂದೆ ಐಕಿ ಅನ್ನು ರಡ್ಡು ಕಪ್ಪು ಗೋಧಿ ಹಿಟ್ಟು ಪಾಡೊಂದುಲ್ಲೆ ಬೊಕ ಒಂಜಿ ಮಲ್ಲ ಚಮಚದಾತು ಕಡಲೆ ಹಿಟ್ಟು ಬೊಕ ರಡ್ಡು ಕಾಯಿ ಮುಂಚಿ ಸಣ್ಣ ಕಟ್ಟು ಮಲ್ದಿನ ಒಂಜಿ ಎಲ್ಲೆ ಚಮಚ ಮಂಜೋಲ್ದ ಪೊಡಿ ಒಂಜಿ ಚಮಚ ಮುಂಚಿದ ಪೊಡಿ ಬೊಕ ರುಚಿಗೆ ತಕ್ಕ ಉಪ್ಪು ಅಷ್ಟು ಹೊರ ಮಿಕ್ಸ್ ಮಲ್ತದೆ ತೊನ್ಗ ಬೊಕ ನಮ್ಮ ಒಂದೇನು ಚಪಾತಿ ಹಿಟ್ಟದ ಹದಕ್ಕೆ ಕಲತನ್ನು ಹಣ್ಣು ಒಂದಂತೆನೆ ನೀರು ಪಾರ್ದು ಕೆಲವೈತೆ ಒಂದು ಮಿಕ್ಸ್ ಮಲ್ತದೆ ಇತ್ತನೆಕ್ಕಿಯನ್ನು ಒಂಜಿ ಚಮಚ ಎಣ್ಣೆ ಪಾಡೊಂದುಲ್ಲೆ ಒಂಜಿ ಚಮಚ ಎಣ್ಣೆ ಪಾಡ್ಲೆ ಇತ್ತನೆಕ್ಕೆ ಒಂದಂತೆನೆ ನೀರು ಪಾಡ್ದು ಕಲಪುಗ ಚಪಾತಿ ಹಿಟ್ಟದ ಹದಕ್ಕೆ ಕಲತ್ಗೆ ತೊಂದ್ರಿಗ ಹೊರಾನೆ ನೀರು ಪಾಡೊಡ್ಸಿ ತುಲೆ ಹಿಟ್ಟು ಲಾಯ್ಕ್ ತುಲೆ ಇದವನೇನು ಲಾಟದಿಗೆ ತೊನ್ಗ ಎಲ್ಲೆಲ್ಲೇ ಉಂಡೆ ಮಾಡ್ತಿದ್ದು ನಮ್ಮ ಚಪಾತಿ ಎಂಚ ಲಾಟು ಅಂಚನೆ ಲಾಟನ ಅಂಡು ತುಲೆ ಒಂದು ಲಾಟದಿಗೆ ತೊಂಡ ತುಲೆ ಇಂಚ ಮಸ್ತ್ ಸುಲಭ ದಾಲ ಕಟ್ಟು ಮತ್ತು ದಾಲ ಹಾಪುಜಿ ತುಲಿ ಇಂಚನೆ ಪೂರ ಚಪಾತಿನ ಲಾಟಗೆ ತೊನ್ಗೈ ಕರೆಕ್ಟ್ ಕಾಯೋಡು ಕಾಯನಾಗಿತ್ತೆ ನಮ್ಮ ಲಾಟ ದೀತಿನ ಚಪಾತಿ ಪಾಡ್ಗ ತುಲೆ ಒಂದು ಕಾಯಾಡು ಒಂತೆ ಕಾಯನಾಗ ಒಂಜಿ ಸೈಡ್ ನಮ್ಮ ಕೂಡ ತಿರ್ಗದು ಪಾಡ್ಗ ಕೂಡ ಒಂದು ಸೈಡ್ಲ ಕಾಯಾಡು ಇತ್ತೆ ನಮ್ಮ ಒಂತೆ ಎಣ್ಣೆ ಪಾಡ್ಗ ಎಣ್ಣೆ ಪಾಂಡ ಟೇಸ್ಟ್ ಲಾಯ್ಕ್ ಬರ್ಪುಂಡು ಅಂಚನೆ ತಿರ್ಗ ಪಾಡ್ದು ಕಾಯದ್ಗೆ ತೊನ್ಗ ಚಪಾತಿ ಎಂಚ ಕಾಯ ಉಂಡು ಅಂಚನೆ ಕಾಯಣ್ಣ ಅಂಡು ತುಲೆ ಒಂದು ಎರಡು ಸೈಡ್ಲೆಲ್ಲ ಹಾಕಿ ಕಾಯಿ ಇನ್ನೊಂದು ರೆಡಿ ಅನ್ಸಲೆ ಎಂಚನೆ ಕೊಡೊಂಜಿಲ್ಲ ಪಾಡ್ದು ಕಾಯದ್ಗೆ ತೊನ್ಗ ಎತ್ತಿದ ಚಪಾತಿ ರೆಡಿ ಆಂಡ್ ಬೆಚ್ಚ ಬೆಚ್ಚ ಮಸ್ತ್ ಲಾಯ್ಕ್ ಸೂಪರ್ ಆಪುಂಡು ನಿಗೆಲ್ಲ ಈ ರೆಸಿಪಿ ಟ್ರೈ ಮಲ್ಪಲೆ ನಿಗ್ಲೆಗೆನ್ನ ಈ ರೆಸಿಪಿ ಇಷ್ಟ ಅಂಡ ಪ್ಲೀಸ್ ಈ ರೆಸಿಪಿಗೆ ಒಂಜಿ ಲೈಕ್ ಕೊಡಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಏರ್ ಮಾತಾನ ಚಾನಲ್ಗೆ ಹೊಸತ್ತಾಗಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತೆ ಇಂಕ ಸಪೋರ್ಟ್ ಮಲ್ಪಲೆ ನಲ್ಲಾತ್ ಇಂಚೆನೆ ಎಡೆಡ್ಡೆ ರೆಸಿಪಿ ತೊಟ್ಟು ನೆಕ್ಸ್ಟ್ ವಿಡಿಯೋ ಸಿಕ್ಕುವೆ ಈ ವಿಡಿಯೋ ತುನೆಕ್ ನಿಗ್ಲೆ ಮಾತ ಎನ್ನ ಉಡಲ್ ಜಿಂಜಿನ ಸೊಲ್ಮೇಲು